వెల్కమ్ టు బీకే క్రియేషన్ ಯೂಟ್ಯೂಬ್ ಚಾನಲ್. ನಮ ಇನಿ ಉಪ್ಪಡಚ್ಚಿಲ್ ಕಜಿಪು ಎಂಚ ಮಲ್ಪುನಿ ಪಂದು ತೂಕ ಎಂಚ ಮಲ್ಪುನಿನ ನಿಕ್ಲೆ ಗೊತ್ತಿಪ್ಪು ಆಂಡಲ ತೂವಡು ನನ ತುಲಿ ಸುರುಕು ನೀರ್ಡು ಬಾರ್ದಿತ್ತನ ಪಚ್ಚಿಲ್ನ ಪೆಜ್ಜಿದು ದೆತ್ತೋ ನೋಡು. ಐಡ್ದು ಬೊಕ್ಕ ಒಂಜೊಂಜೇ ತುಂಡುನು ಕತ್ತಿಡು ಸುಯಿಂಕಂದು ಮೂರೋಡು ಇಂಚ ತುಂಡು ತುಂಡು ಚಿಪ್ಪಡ್ ಚೀರಾವಡು. ಎಂದೇಂದೆ ಮೂಲೊರಿ ತೂವೊಂದುಲ್ಲೆ ಕಿನ್ನಿ ಬಿಸಲೆಡೆ ನೀರ್ಲ ಪೆಲತ್ತರ್ಲ ಪಾರ್ದು ಬೆಯ್ಯರೆ ದೀವೋಡು ಅಡಿಕ್ಕು ಸೂಕೊರಡು ಕಾಲಿ ದೀವೊಡ್ಚಿ ಅಲೆಲೆಲೆ ಮೂಲೊರಿ ಬ್ಲ್ಯಾಕ್ಡು ಉಪ್ಪಡಚ್ಚಿಲ್ ದಿನೊಂದುಲ್ಲೆ ಬೊಕ್ಕ ನೀರುಳ್ಳಿದ ಚೋಲಿನ ಜಾರಾದ ದೆಪ್ಪೊಡು ನಿಕ್ಕಲಿ ಎಂಚಲ ಜಾರವಲಿ ಅವ ನಿಕ್ಲೆಗೆ ಬಿಡ್ತೀನ. ಬೊಕ್ಕ ಅಡಿಗೆ ಮಲ್ಪುನಗ ಇಂಚ ತರೆಕೊಂಜಿ ಬೈರಸ್ ಕಟ್ಟಲೆ ಅವು ಕುಜಲ್ ಬೂರ್ನೆ ಕಾಪುಂಡು. ಐಡ್ದು ಬೊಕ್ಕ ತಾರೈನ್ ಗರ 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 ಪಂದು ಪೆರೆವುಡು. ಬೊಕ್ಕ ನಮ್ಮಡ ಗ್ರೈಂಡರ್ ಉಂಡಾವೆ ಪೆರದ ನಿತ್ತನ ಪೆರೆವಲಿ ನಿಕ್ಲೆಗ್ಲ. ಈ ಪೊಂಜ ಒಂಜಿ ಮೂಲು ಮೂರೊಂದೇ ಉಂಡು ನಂಗೆ ನಿಂಗೆ ರಾವಡತ್ತ ಐಕ್ ಐಡ್ದು ಬೊಕ್ಕ ಪ್ರೆಸ್ಟೀಜ್ ಮಿಕ್ಸಿ ಇದೆತ ನೋಡು. ಪ್ರೆಸ್ಟೀಜ್ ಇಜ್ಜನ್ ಲಾಪುಂಡು. ಐಡ್ದು ಬೊಕ್ಕ ಜಾರ್ಗ್ ಮುಂಚಿ ಚೀರಿಗೆ ಪುಳಿ ಮಂಜಲ್ ದಾಸೆ ಮೀನು ಒಯ್ತು ತಕ್ಕೊಡು. ಆಜಿ ತುಂಡು ಬೊಳ್ಳುಲ್ಲಿನ ತಕ್ಕೊಡು. ಅದೇ ಇಂಚಾ ಒಡು ಕೊತ್ತಂಬರ್ಲ ಪಾಡ್ರಂಡಿಗೆ ಐ ಬೊಕ್ಕ ಜಾರಿನ ಮಿಕ್ಸಿದ ತೀಗಲೆ ಹಿಡಿದು ಒಡು. ನನ್ನ ತೀಗಲೆ ಒಂಡುಕೆ ನೊಡ್ಚೆಂಡ ಐದಕ್ಕ ಒಂಜೇ ಪೆಟ್ಟು ತಿರ್ಗಾವಡು. ತಾರಾಯಿ ಪೆರೆದು ರೆಡಿ ಆತಂದೆ. ಸಣ್ಣ ಆಂಡ ಪಂದು ಬರಿಟಿತ್ತಿನ ಚಮಚಡು ಕೂಟುದು ತೂವೋಡು. ಚಮಚ ಮಾತ್ರ ಬರಿಟೆ ದೀಲೆ ಬೊಕ್ಕ ತಾರಾಯಿನ ಪಾಡೋಡು. ಮುಂಬೆ ಹೆಚ್ಚಿನಂಶ ಕಜಿಪುನು ಬಂಜಿಡೇ ಮಲ್ಪುವೇನಾಂದು ಕಲವೆ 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 ಕಂಡುವೆ ಕಲವೆ ತಾರಾಯಿ ಕಂಡುನಿ ತಾರಾಯಿ ಕಂಡುನಿ ಕಲವೆ ತಾರಾಯಿ ಕಂಡಿ ನಾಡು ಐಕೋಟೆ ಕಲ್ಲು ಕೋಟೆ ಬದಿರ್ತದೆ ಕಡೆ ಬಾಳೆ ಕಡೆ ಒಂದುಲ್ಲೆ ಅಲ್ಲೇ ಬಾಳೆ ಕಡೆಪ್ಪೆ ಕೂಲೆ ಲಿಟಲ್ ಕುಕ್ ಅವ ಕಡೆಪ್ಪನಿಗೆ ಎಂಜ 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 ಕಡೆಪಣಿ ಎಂಚ ಎಂಚ ಕಡೆಪಣಿ ಓಡಿ ಮಿತ್ತು ಅಪ್ಪ ಕಡೆಪುಡಿ ತಾರೈದೆತ್ತೆ ಪಾಡಿಯೇ ತಾರೈ ಪಾಡಿಯೇ ಓ ಅಣ್ಣ ಅವಾಗ ಸೌಂಡು ಕಡೆರ ಸ್ವಿಚ್ ಮಾಡೋಳು ಖಾಲಿ ಬಾಯಿಡೆ ಅನ್ಪಿನತ್ತು. ಅಲೆ ಬೆಲತ್ತರಿ ಬೆಯ್ಯೊಂದು ಬತ್ತಂಡು ನೀರುಳ್ಳಿಲ್ಲ ಪಾರ್ದೆರವೇ ಎಕಡೆ ಪಂಡ್ರೆ ಮರತ್ತನೆಂದು ಲೆಕ್ಕಡು ದೆಕ್ಕೆರೆ ಇಜ್ಜಿ ಬೊಕ್ಕ ಎಂಕಲ್ ದೆಕ್ಕನಿ ಸೋಕಾವಡತೆ ಐ ಬೊಕ್ಕ ಇಂಚ ಬಿಸಲೆಗ್ ಪಾಡೋಡು. ಬೊಕ್ಕ ಕಾಯಿಲ್ದು ಮಗು ಪೋಡು ಬಿಸಲೆ ನತ್ತು ಕಜಿಪ್ಪುನು ಏತು ಪೋಡ ಆತು ಉಪ್ಪು ಪಾಡೊನ್ನೆ ಅರೆಪ್ಪುನು ಒಂಜಿ ಇಂಚಿನ ಬಾಜನೊಗು ಪಾಡ್ಲೆ
ಉಡೋರ ಮಗು ಪೋಡು ಅಲೆ ಬೊಕ್ಕ 4 ಬೇವು ಸೊಪ್ಪದ ತಾಪೋನು ಒಯ್ತದ ಹಾಕೊಡು. ಸೂಪತ್ತೊಂದುಂಡು ಕಲ್ಲರ್ದ ಸೂ ಬೊಕ್ಕ ಅರೆಪ್ಪುನು ಪಾಡೋಡು ಸಾರಿ ಮಿಕ್ಸ್ ಆವೋಡು. ಕುಡವಂತೆ ಪೊರ್ತು ಬೇಯೋಡು. అలే కాజిప్పు రెడీ అండ్ నాన్న తూపిని దాదా నాన్న తిన్పిని బాడవుడు దాలవల్లి ನಿಕ್ಲೆಗೂ ಉಪ್ಪಡಚ್ಚಿಲ್ದ ಕಾಜಿಪ್ಪು ಇಷ್ಟ ಅನ್ನಂದಾಂಡ ಪೆಲಕ್ಕಾಯಿ ಗೊಂಜಿ ಲೈಕ್ ಕೊರ್ಲೆ ಪೆಲೆತ್ತರಿ ಗೊಂಜಿ ಕಮೆಂಟ್ ಕೊರ್ಲೆ ಉಪ್ಪಡಚ್ಚಿಲ್ನ ಶೇರ್ ಮಲ್ಪ್ಲೆ ಬೊಕ ಸಬ್ಸ್ಕ್ರೈಬ್ ಬೆಲ್ ಒತ್ತುನ ಮಾತ ಇತ್ತಿನ ನೆತ ಅವು ನಿಕ್ಲಿ ಹ್ಯಾಪಲ ಮನ್ಪರೆ ಗೊತ್ತುಂಡು. ನೆಕ್ಸ್ಟ್ ಕುಡೊಂಜಿ ಐಟಮ್ ದೊಟ್ಟಿಗೆ ಬರ್ಪೆ ಆತ ನೆಟ್ಟ ಇಲ್ಲಡಿತ್ತಿನ ಕಾಜಿಪ್ಪುಡು ಉಣ್ಲೆ.